ಪೊರ್ಲುನ ಹೆಚ್ಚ ಮಲ್ಪರೆ ನಮ್ಮ ಎದುರುಗು ಬಿನ್ನೇರು ಬೈದರು ಕುಡೋರ ಆಗ್ಲೇನೋ ಮೋಕೆಡ್ ಈ ಕಾರ್ಯಕ್ರಮ ಎದುಕೊನೋದು ಅಂಚನೆ ಒಬ್ಬಿ ಕಾರ್ಯಕ್ರಮ ಆರಂಭ ಆವಡಂಡ ನಮ್ಮ ದೇವರಿನ ಸುಗಿಪೋಡ್ಗೆ ಅಂಚನೆ ಈ ಒಂಜಿ ಪೊರ್ಲು ಗಂಟದ ಕಾರ್ಯಕ್ರಮ ಆರಂಭ ಆವಡ್ದು ನಮ್ಮನ ವೇದಿಕೆದ ಎದುರು ಬತ್ತದ ದೇವರಿನ ಸುಗಿಪರಿಗೆ ಬರೋದು ರೇವತಿ ಮಿತ್ತ ಚಾವಟಿ ಪುನಂಚಿನ ಬಿನ್ನೆರಿಗೂ ಕಾರ್ಯಕ್ರಮ ಮೋಕೆಡೆ ಎತ್ಕೊಂಡೋಗಲೆ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಬಿನ್ನೆರಾದ ಬೈದಿನಾರು ದಿವಾಕರ್ ಶೆಟ್ಟಿ ಧರ್ಮದರ್ಶಿಗಳು ಶಿರಡಿ ಸಾಯಿಬಾಬಾ ಮಂದಿರ ದಿನ ಕಾರ್ಯಕ್ರಮ ನಮನ ಊರ್ದಕ್ಲೆಗಾದು ಮಲ್ಪೊಂದುಲ್ಲ ಅಂಚಾದ ಈ ಒಂಜಿ ಕಾರ್ಯಕ್ರಮ ಈತ ಪೊರ್ಲ ಓಡಾಂಡ ಕೆಲವೆರ್ನ ಒಂಜಿ ಪೊರ್ಲ ಗಂಟದ ಪಾತೆರ ಅಂಚನೆ ಆ ಪಾತೆರಡು ಒಂಜಿ ಪೊರ್ಲ ಗಂಟದ ಆಶೀರ್ವಾದ ಇಪ್ಪೊಡ್ಗೆ ಅಂಚನೆ ನಮ್ಮ ಇಟ್ಟು ಹಿರಿಯರಾಯಿನಾರು ನಮ್ಮ ಗೋಪಾಲ್ ಸಿ ಬಂಗೇರಮೇರು ಬೇರೊಂಜಿ ಈ ಒಂಜಿ ಪೊರ್ಲ ಗಂಟದ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ರಟ್ಟು ಪೊರ್ಲ ಗಂಟದ ಪಾತೆರ ರಮೇಶ್ ಮಾಮ ಹಾಯ್ ಪಣ್ಣೆ ನೆಟ್ಟೆ ವಿಸಿಲ್ ಪಾಂಡೆ ಬೊಕ್ಕ ನಿಗಲು ತುಂಬು ಬರುಡು ವಿಸಿಲ್ ಪಾಡ್ವೇರು ಅಕ್ಕ ವಿಸಿಲ್ ಪಾಡ್ವೇರು ಅವೇಡು ಬೊಕ್ಕ ನಿಗಲು ತುಂಬ ಬರುಡು ಎಸ್ ಲಾಸ್ಟ್ ಪ್ರತಿ ಆಡದೆ ಪ್ರತಿ ಕೈಟ್ ಬಸ ಬಲ್ಪರೆಗ ಪ್ರತಿ ಆಡದೆ ಎಸ್ ಮಲ್ಲೇಜಿ ಆರು ಎಂಚ ಬಸ ಬೋಲ್ಪರೆ ಅಂಚ ಬಸ ಪೋಡು ಮಲ್ಲೇಜಿ ಭಾಗವಹಿಸುವಿಕೆ ನಮಗೆ ಮುಖ್ಯ ನೆಟ್ ಬಹುಮಾನ ಸೆಕೆಂಡರಿ ನಮ್ಮ ಭಾಗವಹಿಸುವಿಕೆ ಮುಖ್ಯ ನೆಟ್ ಎಂಚ ಬಸ ಬೋಲ್ಪರೆ ಅಂಚ ಬಸ ಪೋಡು ಓಕೆ ರೆಡಿ ರೆಡಿ ಆಡದೆ ರೆಡಿ ಸ್ಟಡಿ ಗೋ ಫುಲ್ ಫುಲ್ ಲಕ್ಷ ಲಕ್ಷ ಗೊತ್ತಾಯ್ತು 5 ವರ್ಷದ್ದು UKG to second standard ಇರ್ನಾಡದೆ ಚಾತಿನ ವ್ಯವಸ್ಥೆ ಮಾಡಿದ್ರೆ ಅಲ್ಲಿ ಉಂಟು ಏರ್ಲ ಉಂಟು ಬಿಡ್ಸ್ಬೋದು 3 ದಿನ ಚಾಪಡ್ತ ಮೇರು ನೀಡಿ ಒಂದು ಬರ ಬೋರ್ಡ್ ಅಪ್ ನೆನಪು ಗತೆ ಅಂದ ಗಂಜಿ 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 ಭಾರತ ಜರಿ ಅವು ನೀರು ಮರಾಠ ಆಗಿನ ಕೊಡ್ತಾರೆ ನೀರು ಲೋಟೆ ನಿಲ್ಲಿಗೆ ಸಾಕಾಗುತ್ತೆ ಬಾಕ್ಸಿಂಗ್ ಅಂಟಿನ್ಯೂ ಎಸ್ ರೆಡಿ ರೆಡಿ ಗೋ ಎಸ್ ನಮ್ಮ ವಾರಾಹಿಯ ನೂತನ ಅಧ್ಯಕ್ಷರಾಗಿ ಮನೀಶ್ ಅವರು ಆಯ್ಕೆಗೊಂಡಿದ್ದಾರೆ. ನಾಲ್ಕು ಎರಡು ಓಕೆ ಫೈನಲ್ ಆಡದೆ ನನಗೆ ಎಲ್ಲ ಇದ್ದಾರೆ ಒಳ್ಳೆಯದು ನನಗೆ ಗೊತ್ತಿರೋದಿಲ್ಲ ರೆಡಿ 3-4 ರೆಡಿ ಸ್ಟಡಿ ಗೋ ಐದು ಮೂರು ಮಾತಾಡಿ ಓ ಮುಕುಲ ಅಯ್ಯೋ ಇಲ್ಲಪುರದಲ್ಲಿ ಊಟದ ವ್ಯವಸ್ಥೆ ಉಂಟು ವನಸ್ಥ ವ್ಯವಸ್ಥೆ ನಮ್ಮ ಸಮಸ್ಯೆ ವನಸ್ಸಿಗೆ ಇಲ್ಲಬಹುದು ಮಧ್ಯಾಹ್ನ ಹೋಗ್ತಾನೆ ಕೆಲವು ಗೇಮ್ ಉಂಟು 3 ವರ್ಷ
ನೀರು ಬೇಕಂಡ ಎಸ್ ಸ್ವಲ್ಪ ಪ್ಲೀಸ್ ಸಾಕಿಸ್ತೀವಿ ಮಾಡದೆ ಎಷ್ಟು ನೋಡ್ಕೊಡ್ಸಿ ಎಸ್ Second prize is first ready? Here one children. Sagar. Yes. Ready? Steady. Go. Ready? Steady. Go. ಲೈವ್ ಇನ್ಸ್ಟಾಟ್ ಲೈವ್ ಅವ ಅರ್ಧ ಮಾಡ್ದ ಬೇಗ ಅತ್ತೆ ಗೋಳಿ ಬಜ್ಜಿ ಮಲ್ತ್ ಅಂಚದ ಈಗ ಪಾಡೊಂದಿಲ್ಲ ಆಂಡ ಆ ಒಂಜಿ ಎದುರುಡು ಉಸೊಂದೇರು ಒಂಜಿ ಅವು ಅಲ್ಲೇ ಇರತ್ತ ಅಂಚಿ ಶ್ರೀ ಗಣೇಶ ಮಧ್ವನಗರ ಮೂಡಬಿಟ್ಟು ಮೊದಲು ಕಟ್ಟೆಡು ಒಂದು ದಿನ ಕಾರ್ಯಕ್ರಮದ ಇಳಿತ ಒಂಜಿ ಬೈರದ ಅಂದ ಪಡ ಮಧ್ಯಾಹ್ನದ ಒಂಜಿ ತಿಂಡಿದ ವ್ಯವಸ್ಥೆಗಳು ನಮ್ಮವೇ ಊರ್ದಾರು ಚಂದ್ರಕಾಂತ ಬೆರೆನ ಈ ಒಂಜಿ ರುಚಿಯಾಯಿನ ಶುಚಿಯಾಯಿನ ಒಂಜಿ ಪದನಟದ ತಿಂಡಿ ಬೋಧಿಸಿದ್ದ ಅಂಚನೆ ಬೆರೆನ ಆದಿಗಳು ಒಂದು ಕ್ಯಾಂಟೀನ್ ರುಚಿ ಕ್ಯಾಂಟೀನ್ ಸೂಪರ್ ಅಸಂಡ ಇರ್ಲ ಪೋಲೆ ರುಚಿ ಕ್ಯಾಂಟೀನ್ ಪೋಲೆ ಪಂಡಿ ರುಚಿ ಕ್ಯಾಂಟೀನ್ ಬೋಲೆ ಹಾ ಚಂದ್ರಣ್ಣನ ಫುಡ್ ಗೋಳಿ ಬಜ್ಜ ಕುಂಜಿ ಚಂದ್ರಣ್ಣ ಚಂದ್ರಣ್ಣ ಎಂಚಂಡು ಒಂದು ಫುಡ್ ಎಂಚಂಡಿ ನಿಂತ ಅಂದ್ರೆ ನಾವು 1947ರಿಂದ ಗೋಳಿ ಬಜ್ಜಿಯಲ್ಲಿ ಸಹಿತಾ ಇದ್ದೇವೆ ಪನ್ನೆ ಪನ್ನೆ ಗೋಳಿ ಬಜ್ಜಿ आपकी बेटी 2290 Jolly Friends team.
ಮಕ್ಕಳಲ್ಲಿ ಯಾರು ಓದಿಲ್ಲ ಮಕ್ಕಳು ಎಷ್ಟು ಮಾತ್ರ ಉಳಿದುಕೊಳ್ಳುತ್ತವೆ. ಒಂದು ನಮನ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಮಧ್ವನಗರ ಮೂಡುಬೆಟ್ಟದ ಕಮಿಟಿ ಉಂದು. ಸೊ ವರ್ಷ ಲಕ್ಕನೆ ಈ ವರ್ಷ ಎಂಕೆಲ್ಲ ಕಟ್ಟಡೊಂಜಿ ದಿನ ಈವೆಂಟ್ ಎಮ್ಸ್ ಮಲ್ತೈತೆ ಮಸ್ತ್ ಖುಷಿ ಆಂಡ್ ಸೊ ನಮ್ಮ ಒಂಜಿ ಮೂಡುಬೆಟ್ಟು ಮಧ್ವನಗರದಕ್ಕಲು ಒಂಜಿ ಫ್ಯಾಮಿಲಿ ಇತ್ತಿಲೆಕ್ಕ ಅಂಚನೆ ಗೋಣಿಚೀಲ ಓಟಡ್ ಬೂರ್ದು ಗಂಟೆ ಪೂರ ಗಾಯ ಆಂಡ್ ಸೊ ಒಂದೊಂಜಿ ರಮೇಶ್ ಮಾಮ ಪಿಕ್ಕಲ್ಲಿದ್ದಿತ್ತಾರೆ ಈಗ ಪ್ರಪ ಅಪ್ಲೋಡ್ ಮಲ್ತೀನಿ ತೋರಲ್ಲೇ ಬೊಕ್ಕ ಸಪ್ರ ಇವಾಗ ವೀಡಿಯೋ ಪಾಡುವೆ ಸೊ ಒಂದು ಗಂಟೆ ಗಾಯ ಆತಿನ ಸೊ ಮೀಟ್ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ.